ನಮಸ್ಕಾರ, ವೆಲ್ಕಮ್ ಟು ದುರ್ಗ ಕೆಪದ ಯೂಟ್ಯೂಬ್ ಚಾನಲ್. ಎನ್ನ ಚಾನಲ್ ನೇರ ಅನ್ನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಅಂತೀನಿ ನಿಖಿಲ್ ಸಪೋರ್ಟ್ ಮಲ್ಪ್ಲೆ. ಇನ್ಯಾನೊಂಜಿ ಐಫೋನ್ 13 ಮೇನೆ 19 ಸೊ ಐನೊಂಜಿ ರಿವ್ಯೂಸ್ ಮಲ್ಪಗ ತುಳುಟ್ಟು ನಮ್ಮ ಅಪ್ಪೆ ಭಾಷೆ ತುಳುಟ್ಟೊಂಜಿ ರಿವ್ಯೂ ಮಲ್ಪಗ ಐಫೋನ್ 13 ಬಾಕ್ಸ್ಡ್ ಒಂಜಿ ಮೇಜರ್ ಚೇಂಜಸ್ ಕನತೆರ ಅವು ದಾದ ಪಂಡ ಮೈನ್ ಅದು ಪ್ಲಾಸ್ಟಿಕ್ ವ್ರ್ಯಾಪ್ಡ್ ಬರೋಂದಿತ್ತನು. ಸೊ ಮಾತ ಐಫೋನ್ ಈತನೆಟದ ಒಂಜಿ ಪ್ಲಾಸ್ಟಿಕ್ ವ್ರ್ಯಾಪ್ ಬರೋಂದಿತ್ತನು. ಸೊ ಅವೇನು ಕ್ಯಾನ್ಸಲ್ ಮಲ್ತದು ಅವೆಡ್ದವರ ನೆಕ್ಲೆಗೆ ಸಾಧಾರಣ ಒಂಜಿ 600 ಮೆಟ್ರಿಕ್ ಟನ್ ಪ್ಲಾಸ್ಟಿಕ್ ಸೇವ್ ಆವೊಂದುಂಡು. ಸೊ ಅವೆಡ್ದು ನಮ್ಮ ಎನ್ವೈರ್ಮೆಂಟ್ಗಳ ಮಸ್ತ್ ಎಡ್ಡೆ ಆತುಂಡು. ಬೊಕ್ಕ ಮೈನ್ ಅದು ಈ ಬಾಕ್ಸ್ಡ್ ತೂಂದುಲ್ಲರು ನಿಕ್ಲಿತ ಐಫೋನ್ ಔಟ್ಸೈಡ್ ದ ಬಾಕ್ಸ್ಡ್ ಎಂಚ ತೋಜೊಂದುಂಡು ಐಫೋನು ಇನ್ಸೈಡ್ ದ ಬಾಕ್ಸ್ಡ್ಲ ಅಂಚೆನೆ ಇಪ್ಪುಂಡು. ಐಫೋನ್ದ ಪೊಸಿಷನ್ಲ ಅಂಚೆನೆ ಇಪ್ಪುಂಡು. ಬೊಕ ಬಾಕ್ಸ್ಡ್ ಸೈಡ್ ನಿಕ್ಲೆಗ್ ಐಫೋನ್ ಒಂದು ಬರೆತೇರು. ಬೊಕ ಸೈಡ್ ಐಫೋನ್ದ ಲೋಗೋ ಇನ್ಸೈಡ್ ಜಸ್ಟ್ ಕೆಲವು ಡೀಟೇಲ್ಸ್ ಪಾಡ್ದೇರು ಐಫೋನ್ದ. ಸೊ ನಮ್ಮ ಓಪನ್ ಮಲ್ಪುಗ ಇತ್ತೆ ಓಪನ್ ಮಲ್ತುನಗ ಬಾಕ್ಸ್ಡ್ ಎಂಚೊಂಡು ತುಲೆ ಸೇಮ್ ಅವೇ ಪೊಸಿಷನ್ ಇಪ್ಪುಂಡು ಐಫೋನು. ತುಲೆ ಬಾಕ್ಸ್ದ ಸೈಡ್ಗ್ಲ ಈ ಸೈಡ್ಗ್ಲ ರಡ್ ಪೊಸಿಷನ್ಲ ಸೇಮ್ ಉಂಡು. ಒಂಜಿ ಬಾರಿ ಹ್ಯಾಂಡಿ ಅದುಂಡು ಫೋನ್ ಬತ್ತದು. ಬ್ಯಾಕ್ ಸೈಡ್ ನಿಕ್ಲೆಗೆ ಗ್ಲಾಸಿ ಫಿನಿಶ್ಡ್ ಉಂಡು. ಅಂಚನೆ ಸೈಡ್ಗೆ ಅಲ್ಯೂಮಿನಿಯಂ, ಫ್ರಂಟ್ಡ್ OLED ಡಿಸ್ಪ್ಲೇ. ಒಂಜಿ ಬಾರಿ ಶೋಕದ ಹ್ಯಾಂಡಿ ಫೋನ್ ಮಾತ್ರ. ಕ್ಯಾಮರಾ ಪೊಸಿಷನ್ ಅದಿಪ್ಪಡು ಒಂಜಿ ಮಸ್ತ್ ಹ್ಯಾಂಡಿ. ಐಫೋನ್ ದಕ್ಕಲು ಈ ಸೈಜ್ ಬಿಟ್ಪುನ ಓನ್ಲಿ ಐಫೋನ್ ದಕ್ಕಲು ಮಾತ್ರ. ಬೊಕ ಆಂಡ್ರಾಯ್ಡ್ ಪೂರ ಇರ್ನ 6.5.5ದೇ ಇಪ್ಪುನ ಸಾಧಾರಣ ಫೋನು. ಎಂಕ್ ಐಫೋನ್ ಮಸ್ತ್ ಇಷ್ಟ ಆಪ್ನ ಪಂಡ ಒಂಜಿ ಹ್ಯಾಂಡಿ ಸೈಜ್ ಉಂಡು ತುಲೆ 5.4 ಒಂದೆನ್ನ ಡಿಸ್ಪ್ಲೇ ಸೈಜ್ ಬರ್ತದೆ 5.4 ಒಂಜಿ ನಮಕೊಂಜಿ ಮಸ್ತ್ ಎಡ್ಡೆ ತೋಜುನು. ಬೊಕ ಕೆಲವರೆಗೆ ಮಸ್ತ್ ಮಲ್ಲ ಫೋನ್ ಯೂಸ್ ಮಲ್ತು ನೆಕ್ಲೆಗ್ ಈ ಫೋನ್ ಯೂಸ್ ಮಲ್ಪರ ಚೂರು ಬಂಗಾವು. ಬಟ್ ಆಂಡಲ ಒಂಜಿ ನಿಕ್ಲೆಗ್ 2-3 ಡೇಸ್ ಯೂಸ್ ಮಲ್ತದನಗ ನಿಕ್ಲೆ ಕಂಫರ್ಟ್ ಆವು. ಬಟ್ ಅವೆಡ್ದು ಬುಕ್ಕ ನಿಕ್ಲು ನೆಡ್ದು ಮಲ್ಲ ಸೈಜ್ದ ಫೋನ್ ಯೂಸ್ ಮಲ್ಪರ ನಿಕ್ಲೆಗ್ ಚೂರು ಬಂಗಾವು. ದಯಪಂಡ ಈತ್ ಒಂಜಿ ಹ್ಯಾಂಡಿ ಐನ ಫೋನ್ ಯೂಸ್ ಮಲ್ತದ ನಿಕ್ಲೆಗ್ ಹೊರನೆ ಮಸ್ತ್ ಮಲ್ಲ ಫೋನ್ ಯೂಸ್ ಮಲ್ಪರ ಚೂರು ಕಷ್ಟ ಆವು. ಆನ್ ಮಲ್ತದ್ದು ಕನೆನ್ನ ಎಂಚೊಂಡು ಪಂದು. ಸೊ ನಮ್ಮ ಇತ್ತೆ ಫಸ್ಟ್ ಗೊಂಜಿ ಫೋನ್ ಆನ್ ಮಲ್ಪುಗ ಐಫೋನ್ 10 ಬುಕ್ಕನೆ ಆಲ್ಮೋಸ್ಟ್ ಎಂಕ್ ತೇರಿನ ಪ್ರಕಾರ ಆಲ್ಮೋಸ್ಟ್ ಮಾತ ಫೋನ್ಲ ಆನ್ ಮಲ್ಪಡೋಂಡ ನಮ್ಮ ವಾಲ್ಯೂಮ್ ಅಪ್ ಆ್ಯಂಡ್ ಡೌನ್ಲ ಪವರ್ ಆನ್ ಬಟನ್ಲ ಜಸ್ಟ್ ಪ್ರೆಸ್ ಮಲ್ತದು ಲಾಂಗ್ ಪ್ರೆಸ್ ಮಲ್ತನಂಡು ಐಫೋನ್ ಆನ್ ಆಪುಂಡು. ಐಫೋನ್ ಆನ್ ಆಂಡ್ ಸೊ ಆ್ಯಕ್ಚುಲಿ ನನ್ನ ಆ್ಯಪಲ್ ID ಪೂರ ಸೆಟಪ್ ಮಲ್ತದೇನು ನಿಕ್ಲೆಗ್ ದಾದ ಬನ್ನಿ ನನ್ನ ದಾದಾಪುರ ಸ್ಪೆಸಿಫಿಕೇಶನ್ ಉಂಡು. ಬುಕ್ ಐಫೋನ್ 13 ಮಿನಿಡ್ ದಾದಾಪುರ ಚೇಂಜಸ್ ಮಲ್ತೇರು ಪನ್ಪೆನ್ ನಿಕ್ಲೆಗೆ. ಫಸ್ಟ್ ಆನ್ ಮಲ್ತಂಡ ಒಂಜಿ OLED ಡಿಸ್ಪ್ಲೇ 5.4ದ ಒಂಜಿ ಮಸ್ತ್ ಹ್ಯಾಂಡಿ ಉಂಡು. ಆ್ಯಕ್ಚುಲಿ ನನ್ನ ಕಲರ್ ಬರ್ತದೆ ಮಿಡ್ ನೈಟ್ ಬ್ಲ್ಯಾಕ್. ನನ್ನ ಫ್ಯೂಚರ್ಸ್ ದಾದ ಪಂಡ 5.4 OLED ಡಿಸ್ಪ್ಲೇ. ಬುಕ್ A15 ಬಯೋನಿಕ್ ಪ್ರೊಸೆಸರ್, ವರ್ಲ್ಡ್ ದ ಫಾಸ್ಟೆಸ್ಟ್ ಪ್ರೊಸೆಸರ್ ಉಂದು. ಬುಕ್ ಈ ಫೋನ್ದ ಪ್ರೊಸೆಸರ್ನ ಬೀಟ್ ಮಲ್ಪಡಂಡ ಐಫೋನ್ 13 ಪ್ರೋಗು ಮಾತ್ರ ಸಾಧ್ಯ. 12 ಮಿನಿಗ್ಲ ಆಪುಜಿ ಐಫೋನ್ 13 ಪ್ರೋದ ಮಾತ್ರ ಪ್ರೊಸೆಸರ್. ಈ ಐಫೋನ್ 13 ಮಿನಿದ ಪ್ರೊಸೆಸರ್ನ ಬೀಟ್ ಮಲ್ಪರ ಸಾಧ್ಯ. ಬುಕ್ಕ ಒವ್ವೇ ಫೋನ್ದ ಪ್ರೊಸೆಸರ್ ಈ ಪ್ರೊಸೆಸರ್ಗೆ ಮುಟ್ಟ ರೀಚ್ ಆತಜಿ. ಆಂಡ್ರಾಯ್ಡ್ ಬಿಲ್ಡ್ ಆವು ನಲ್ಲ ರೀಚ್ ಆವರ ಸಾಧ್ಯತೆ ಉಂಡು ಮಲ್ಪೆರು ನಲ್ಲ ಇನ್ ಫ್ಯೂಚರ್ಡ್ ಮಲ್ಪರ ಸಾಧ್ಯತೆ ಮಸ್ತ್ ಉಂಡು. ಬುಕ್ಕ ಈ ಫೋನ್ದ ಕ್ಯಾಮರಾ ವೈಸ್ ತುಂಡ 12 ಮೆಗಾಪಿಕ್ಸೆಲ್ ವೈಡ್ ಆ್ಯಂಡ್ ಅಲ್ಟ್ರಾ ವೈಡ್ಲ ಉಂಡು ಈ ಫೋನ್ಡು. ಬುಕ್ಕ ಫ್ರಂಟ್ ಕ್ಯಾಮರಾ ಬತ್ತಲ ನಿಕ್ಲೆಗೆ 12 ಮೆಗಾಪಿಕ್ಸೆಲ್ ಇಪ್ಪುನ ಫ್ರಂಟ್ ಕ್ಯಾಮರಾ ನಾರ್ಮಲ್. ಅಲ್ಟ್ರಾ ವೈಡ್ ಅತ್ತೆ ಅಲ್ಟ್ರಾ ವೈಡ್ ಆಂಡ ಇಂಚ ಬರ್ಪುಂಡು. ಇಂದು ನಾರ್ಮಲ್ ಅಲ್ಟ್ರಾ ವೈಡ್ ಬತ್ತದು ಇಂದೆ ಇಂಚ ಉಂಡು. ಇಂದು ಅಲ್ಟ್ರಾ ವೈಡ್ ನಿಕ್ಲೆಗ್ ವೀಡಿಯೋ ಕ್ಲಾರಿಟಿಲ ಮಸ್ತ್ ಉಂಡು. ಭಾರಿ ಶೋಕ್ ಉಂಡು ವೀಡಿಯೋ ಕ್ಲಾರಿಟಿ. ಒಂದು ತೊಲೆ ಒಂದು ಬತ್ತದು ನಾರ್ಮಲ್ ವೀಡಿಯೋ ಕ್ಲಾರಿಟಿ ನಿಕ್ಲೆಗ್ ಅವೆಟ್ ಅಲ್ಟ್ರಾ ವೈಡ್ಲ ಉಂಡು. ನಿಕ್ಲೆಗ್ ಸಡನ್ ಸ್ವಿಚ್ ಅವಲಿ ಅಲ್ಟ್ರಾ ವೈಡ್ಗ್ಲ. ಬೊಕ್ಕ ಝೂಮ್ ಇನ್ ಝೂಮ್ ಔಟ್ಲ ಭಾರಿ ಒಂಜಿ ಸ್ಮೂತ್ ಅದುಂಡು. ಝೂಮ್ ಇನ್ ಝೂಮ್ ಔಟು ತೊಂದುಲರ್ ತೊಲೆ ಝೂಮ್ ಇನ್ ಝೂಮ್ ಔಟ್ಲ ಭಾರಿ ಒಂಜಿ ಸ್ಮೂತ್ ಅದು. ನಿಕ್ಲೆಗ್ ಒಂಜಿ DSLR ಕ್ಯಾಮರಾ ಯೂಸ್ ಮಲ್ತ್ಲೆಕ್ ಆಪುಂಡು. ಭಾರಿ ಒಂಜಿ ಸ್ಮೂತ್ ಆದುಂಡು ಕ್ಯಾಮರಾ. ಬೊಕ್ಕ ಐಫೋನ್ 13 ಹೊಸ ಆಪ್ಷನ್ ಕ್ಯಾಮರಾಡ್ ಸಿನಿಮ್ಯಾಟಿಕ್. ಫೋನ್ಡ್ ಒಂಜಿ ಸಿನಿಮ್ಯಾಟಿಕ್ ಆಪ್ಷನ್
ಜನಕ್ಲೆಗ್ ಇಂಟ್ರೊಡ್ಯೂಸ್ ಮಲ್ತನ ಪಂಡ ಐಫೋನ್ ದಕ್ಲು. ಸೊ ಐಫೋನ್ 13 ನೆಕ್ಸ್ಟ್ ದ ವರ್ಷ ಮಾತೆಟ್ಲ ಬುಡುವೆರು. 13 ಉಂಡು, 13 Pro ಆ್ಯಂಡ್ 13 ಮ್ಯಾಕ್ಸ್ಡ್ಲ ಉಂಡು. ಬೊಕ ಅಂಚನೆ ಸ್ಲೋ ಮೋಷನ್ಲ ಉಂಡು. ಸ್ಲೋ ಮೋಷನ್ಲ ನಿಕ್ಲೆಗ್ ಅಲ್ಟ್ರಾ ವೈಡ್ಲ ನಾರ್ಮಲ್ ಉಂಡು. ಬೊಕ ಟೈಮ್ ಲ್ಯಾಪ್ಸ್ಲ ಉಂಡು ತಲೆ. ಬೊಕ ಐಫೋನ್ ದಕ್ಲ ಕ್ಯಾಮರಾ ಕ್ಲಾರಿಟಿ ಬತ್ತದು ಭಾರಿ ಎಡ್ಡೆ ಉಂಡು. ನಿಕ್ಲ ಮೆಗಾ ಪಿಕ್ಸಲ್ ಬತ್ತದು 12 ಮೆಗಾ ಪಿಕ್ಸಲ್ ಮಾತ್ರ. ಸೊ ನೆನ್ ಸೈಡ್ಗೆ ದಿಕ್ಕ ಬಾಕ್ಸ್ ದಾದಾಪುರ ಉಂಡು ಪನ್ಪೇನು. ಒಂಜಿ ಲೈಟ್ನಿಂಗ್ ಕೇಬಲ್ ಕೊರ್ತೆರು, C-type ಟು ಲೈಟ್ನಿಂಗ್ ಕೇಬಲ್. ನೆನ್ನೊಂಚೂರು ಬಿಲ್ಡ್ ಕ್ವಾಲಿಟಿ ನಲ್ಲ ಚೂರು ಎಡ್ಡೆ ಮಲ್ತಾರೆ ನೆಡ್ಡೆತ್ತನು ದೇವಂಡ ಐಫೋನ್ ಯೂಸ್ ಮಲ್ತನೆಕ್ಲೆಗ್ ಎನ್ನ ವ್ಯಾಲ್ಯೂ ಚೂರು ಗೊತ್ತುಂಡು. ಸೊ ನನಾತ್ ಬಿಲ್ಡ್ ಕ್ವಾಲಿಟಿ ನಲ್ಲಂಚೂರು ಎಡ್ಡೆ ಬೋಡು. ಕೊಂಚ ಎಲ್ಲಿಯ ವ್ಯಾಲೆಟ್ಲ ಕೊಂಡು ಅವೆನ್ನವಲ ಇದಾದುಂಡು ಪಂಡ ಒಂಜಿ ಸಿಮ್ ಇಜೆಕ್ಟರ್, ಬುಕ್ಕ ಒಂಜಿ ಆ್ಯಪಲ್ದ ಎಲ್ಲ ಗೈಡೆನ್ಸ್ ಭಾರಿ ಎಲ್ಲೆಡು ಮಸ್ತ್ ಮಲ್ಲೈನಿ ಭಾರಿ ಎಲ್ಲೆಡು ತೆರಿಪದೇರು ಜನಕ್ಲೆಗ್. ಬೊಕ್ಕ ಒಂಜಿ ಆ್ಯಪಲ್ದ ಸ್ಟಿಕ್ಕರ್ ನಿಕ್ಲ ಕಾರ್ಗೆ ಪಾಡೋಲಿ, ಬೈಕ್ ಪಾಡೋಲಿ, ಗೋಡೆಗೆ ಪಾಡೋಲಿ, ಓಡೆಗ್ಲ ಪಾಡೋಲಿ. ಆ್ಯಕ್ಚುಲಿ ಐಫೋನ್ಡು ಸಿಂಗಲ್ ಸಿಮ್ಮೆ. ನಿಕ್ಲೆ ಮ್ಯಾಕ್ಸ್ ಪ್ರೋ ಆರ್ ಪ್ರೋ ಮ್ಯಾಕ್ಸ್ ದೆಪ್ಪೊನ್ನ ನಿಕ್ಲೆಗ್ ಡುವೆಲ್ ಸಿಮ್ ಉಂಡು. ನೆಟ್ ನಿಕ್ಲೆಗ್ ಡುವೆಲ್ ಈ ಸಿಮ್ ಯೂಸ್ ಮಲ್ಪೊಲಿ ಆರ್ ಸಿಂಗಲ್ ಫಿಸಿಕಲ್ ಸಿಮ್ ಯೂಸ್ ಮಲ್ಪೊಲಿ. ಬುಕ್ಕ ಏನು ಎಕ್ಕಾಟ್ ಪನ್ಲೆಕನೆ ಐಫೋನ್ದ ಕ್ಯಾಮರಾ ಕ್ಲಾರಿಟಿ ಮಸ್ತ್ ಸೂಪರ್ ಇಪ್ಪುಂಡು. ಅದೇ ಪಂಡ ಏನೊಂಜಿ ಐಫೋನ್ದ ಯೂಸರ್. ಐಫೋನು ಯೂಸ್ ಮಲ್ತದು ಒಂಜಿ ಸಾಧಾರಣ 2017 ದಿಂಚಿ ಯೂಸ್ ಮಲ್ತೊಂದುಲ್ಲೆ. ಕ್ಯಾಮರಾ ಸೂಪರ್. ಎಂಡ ಒಂಜಿ ಐಫೋನ್ 6s ಇಪ್ಪುನ ಸ್ಟಿಲ್ ಏನು 6s ಯೂಸ್ ಮಲ್ತೊಂದುಲ್ಲೆ. ಕೆಲವು ಆಂಡ್ರಾಯ್ಡ್ ಫೋನ್ ಉಂಡು 108, 200 ನಾನು ಒಂತ ದಿನ ಪೋಂಡ 1000 MP ಕ್ಯಾಮರಾ ಬರಲ್ಲ ಯಾವ ಪಂಡ್ರ ಒಂದು. ಬಟ್ ಕ್ಲಾರಿಟಿ ಕಂಪೇರ್ ಮಲ್ತಂಡ ಐಫೋನ್ದ ಕ್ಯಾಮರಾ ಕ್ಲಾರಿಟಿ ಸೂಪರ್. ವಿಷಯದಾದ ಪಂಡ 108 ಮೆಗಾ ಪಿಕ್ಸಲ್ ಪಂಡ ನಿಜವಾದ್ಲ ಆತ ಇಪ್ಪುಜಿ. ಆ್ಯಕ್ಚುಲಿ 108 ಪಂಡ ಸೆನ್ಸರ್ 108 ದತ್ತು ಐನಲ್ಲ ಸೆನ್ಸರ್ ಬತ್ತದು 12 ಮೆಗಾ ಪಿಕ್ಸಲ್ ಸೆನ್ಸರ್ಲ ಯೂಸ್ ಮಲ್ತಿಪ್ಪೇರು, 16 ಮೆಗಾ ಪಿಕ್ಸಲ್ದಲ್ಲ ಸೆನ್ಸರ್ ಯೂಸ್ ಮಲ್ತಿಪ್ಪೇರು. ಬಟ್ ಅವೇನು ಅಕ್ಲು ಸಾಫ್ಟ್ವೇರ್ಡ್ 108 ಆರ್ 200ಗೆ ಸಾಫ್ಟ್ವೇರ್ಡ್ ಸಟ್ ಮಲ್ಪೇರು. 108 ಮೆಗಾ ಪಿಕ್ಸಲ್ ಇಪ್ಪುಜಿ ಕ್ಯಾಮರಾ ಓಲಾ. ಬೊಕ್ಕ ಆ್ಯಕ್ಚುಲಿ ಮಸ್ತ್ ಜನಕ್ಕೆ ಕ್ವಶನ್ ಇಪ್ಪು ಏತ್ ಐಫೋನ್ದ ಮೀನಿದ ಪ್ರೈಸ್ ಅಂದರೆ ಆ್ಯಕ್ಚುಲಿ ಎಂಕುಲು ಮ್ಯಾಂಗ್ಳೂರ್ದೇ ತೊಂದನ ಅರೌಂಡ್ 70,000 ಆತಂಡು. ಬೊಕ್ಕ ನನ್ನ ಇನ್ಬಿಲ್ಟ್ ಮೆಮೊರಿ ಬರ್ತದೆ 128 GB. ಸೊ ಆ್ಯಪಲ್ ದಾಕ್ಲೆಗ್ 256ಲ ಉಂಡು 1 TB ಮುಟ್ಟ. ಈತ ಐಫೋನ್ 13 Pro Max 1 TB ಉಂಡು. ಬೋಡಾವ್ ದಯಪಂಡ ಕ್ಲಾರಿಟಿ ಆತ ಎಡ್ಡೆ ಉಂಡು ಐಫೋನ್ ದಾಕ್ಲ. ಸೊ ಒಂದೊಂಜೆನ್ನ ಸ್ಮಾಲ್ ಐಫೋನ್ 13 ಮಿನಿದ ರಿವ್ಯೂ. ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತನ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. Until then, take care, stay safe. Bye bye.